फ्रेंड्स वेलकम बैक टू मई यूट्यूब ಚಾನಲ್ ಎಂಚೋಲ ಮಾತೆರ್ಲ ಸೌಕೆಲ ಪನ್ನ ನೆನ್ನೊಂದಿಲ್ಲ ಏರ್ಪುರೆನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿಜರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪನ್ನ ನೀವಿ ತೆಗರೆ ಶುರು ಮಾಡ್ತೊಂದಿಲ್ಲ ಜಮ್ಮಲೆಲ್ಲ ಅರ್ಬತ್ತೆಲ್ಲ ಗೊಬ್ಬೊಂದಿಲ್ಲೇರು ಎಂತ ಸೀತಾ ಗಾನ ದೊಂಡೆ ಬೇನೆ ಪೂರ ಶುರು ಆಗ್ತದೆ ಅಂಚ ಮಾತೆರ್ ನಾರನ್ನು ನೋಡು ತಮ್ಮಲಾರನ್ನು ನನಗಂತೂ ಖುಷಿ ಆಯ್ತು ನಿಂತೆ ಸಮ್ಮಲೆಲ್ಲ ತಾ ಬಂದು ಎಂಕು ಇದಕ್ಕೆ ನೀ ಮಾರ್ಕೆಟ್ ಬಾರ ಅನ್ನೆಲ್ಲರತೆ ಅಂಚ ಮಾರ್ಕೆಟ್ ಹೋದ್ ಬರ್ಕ ಬಂದು ನಾನು ಮದ್ಮೇಲೆ ಕೈತಲ್ಲುನ್ನತೆ ಆಯ್ನಾತೊಂದು ಶಾಪಿಂಗ್ ಮಾಡ್ತೊಂದು ಬರ್ಕ ಬಂದು ಎಂತ ಅನ್ನೆ ಬತ್ತದ ನಾರು ಉಲ್ಲೇರು ಅನ್ನೆ ಯಾನು ಜಿಯಾನ್ ಮುಜ್ಜಾನ ಪೋಂದಿಲ್ಲ ಜಿಯಾನ್ನ ಪಪ್ಪ ಮಧ್ಯಾಹ್ನ ಬೊಕ್ಕ ಕೆಲಸ ಅಂಚ ಎಂಕು ಒಟ್ಟಿಗೆನ ಪೋಪನೆ ಟೇರ್ದು ಆರು ಬೊಕ್ಕ ಕೆಲ್ಸದಳೆ ಪೋಪೇರು ಯಾನು ಅನ್ನೆ ಜಿಯಾನ್ ಮುಜ್ಜಾನ ಮಾರ್ಕೆಟ್ ತಿರ್ಗದು ಆಯ್ನದು ಬೇಗ ಬೈಯಡ್ ಬರ್ಪ ಇಲ್ಲ ಗನ್ನಾಗ್ಲ ಪಾರೊಂಡಿದ್ದೀನಿ ಅಂಚ ಎಲ್ಲ ಪೋತಿತ್ತಲ್ಲಿ ಆಫೀಸಿಗೆ ನೆಟ್ಟಿರ್ದೆ ಅಂಡಾರೆ ಡ್ರೆಸ್ ಕನದಿದ್ದೀರ ಆಫೀಸ್ ಅಂಚ ಹಿಂಗೆ ಪೋಡಾಪುನಂಚ ಫೋನ ವಿಡಿಯೋ ಅನ್ಪುಗ ಮಲ್ಲ ಬಾಸ್ಲ ರೆಡಿ ಆಗ್ತೀರ ಹಾಯ್ ಬಲ್ಲೆ ನೇ ಕೇಂಡೆ ಹಾಯ್ ಬಲ್ಲೆ ಆರು ಕೆಲಸ ಹೋಗಿದಾಡ್ರ ರೆಡಿ ಆಯ್ಯಾರು ಎಂಕೋ ಶಾಪಿಂಗ್ ಹೋಗಿದಾಡ್ರ ರೆಡಿ ಆಯ ಮುರಾ ನೀರ್ ತೆತ್ಕೊರಿಯಾರತ್ತೆ ಇನ್ ಅನ್ನದಾದ ತೆತ್ಕೊಟ್ಪೇರು ತೂಕ ಬೇರೆ ಕೈ ಮುಗಿ ಒಂದು ಅನ್ನೆ ಡ್ರೆಸ್ ಪಾಡ್ರ ಪೈರು ಅಂಚೆ ಎಂಕೋ ಇದಾಡ್ದು ರೆಡಿ ಆಯ್ತು 3 ಜನ ರೆಡಿ ಆಯ್ತು ನಾನು ಅನ್ನೆ ರೆಡಿ ಆರು ಪೋಯರು ತೆನ್ನಕ್ಕೆ ಫೋನ್ ಮಲ್ತೊಂದು ಬಂದು ಮುರಳಿ ಬತ್ತಿದ ಮಾರ್ಕೆಟ್ ನೀರು ಮಾರ್ಕೆಟ್ ಹೋದಾಗ ಮಾರ್ಕೆಟ್ ಹೋಗಿ ಬರ್ತದೆ ಹೋಟೆಲು ಬರ್ತಾ ಸಾಲ ಕಾಪಂದು ಮಡ ಒಂದುಂಟು ತಿಕ್ಕದು ಇಲ್ಲ ಹಾಕೋಕೆ ಆಯ್ತು ಒಂದು ಗಾಡಿ ತೆಗೊಂಡೆ ಅದನ್ನ ಹುಷಾರಿ ಜೊತೆ ಸೀತಾಪುರ ಅದು ಗೋಪುರಪುರ ಅದು ಇಷ್ಟ ಒಂದು ಜಾಯ್ದು ಎಲ್ಲಿ ಕೊಟ್ಟು ಕೈ ಪಾರ್ಟಿ ಎಲ್ಲಿ ಎಲ್ಲ ತೆತ್ತೆ ಮತ್ತೆ ಎಂಕ್ಲ ಜೋರ್ ನಾನು ತಿಂದು ಕಾಣುವ ಬೈಯದ ಮಾರ್ಕೆಟ್ ಪೂರ ಪೋದ್ ಬತ್ತಾ ಮಾರ್ಕೆಟ್ ಪೋದ್ ಬಂದಾಗ ವೀಡಿಯೋ ಮನ್ಪನ ಆಯ್ತು ಇಪ್ಪ ನಮ್ಮನಿ ಪೋತ ಮಾರ್ಕೆಟ್ ಅತ್ತೆ ಅಂಚ ಅಡೆಗೆ ಹೋಯ್ತು ಅಲ್ಪ ವೀಡಿಯೋ ಮನ್ಪ ನಲ್ತಿ ಜನ ಇತ್ತ ಜನ ಪೊಪ್ಪೆಂಗ್ಲೇನು ಬಸ್ ಅಲ್ಪ ರಿಕ್ಷಾ ಸ್ಟ್ಯಾಂಡ್ ಅಲ್ಪ ಬಿಡ್ದು ಆರು ಕೆಲ್ಸಕ್ಕೂ ಇರ್ಬೇಕು ಅನ್ನೆನೆ ಪತ್ತ ನೋಡತ್ತೆ ಜಿಯನಗ್ಲ ಹುಷಾರಿಜ್ಜಿ ಅಂಚ ಅನ್ನನ ಪುಗ್ಗೆಳ್ಳಿ ಜೊತೆ ನಿತ್ತೆ ಆಪು ಜೊತೆ ಜೋಕುಲು ಏರ್ಪಂಡಲ್ಲ ಜೋಕುಲು ಪುಗ್ಗೆಳ್ಳಿ ಜತ್ತಿ ಕೂಡ್ಲೆ ಅಟ್ಲೀಸ್ಟ್ ಅಕ್ಕಲು ಎಚ್ಚರಿಕೆ ಎತ್ತನ ಒಂದು ಅನ್ನಲ್ಲ ಪತ್ತನಲ್ಲಿ ಅಕ್ಕ ಜೆಪ್ಪಿರತ್ತೆ ಇದಕ್ಕೆ ಪೂರ ದುನ್ನ ನವನ ಮೇಲಿಗೆ ಪಾಡ್ಬೇರತ್ತೆ ಆಪುಜಿ ಅಂಚ ಇಂಕ ವೀಡಿಯೋ ಮಲ್ಪರ್ಲ ಆಯ್ತು ಬೊಕ್ಕ ಹೆಚ್ಚ ತಿರ್ಗರ್ಲ ಆಯ್ಜಿ ಎಂಕಲ್ ಪೋಯಿನಿ ಬಂಡ ಒಂತೆ ಮದ್ರೆ ಹಿಂಗಿದ ಪೂರ ಶಾಪಿಂಗ್ ಮಲ್ತೊಂಬರ್ಕ ಬಂದು ಅನ್ನೆಲ್ಲ ಇರತ್ತೆ ಅಂಚ ಒಟ್ಟಿಗೆ ಬೋದು ಎಂದಿದ ಪೂರ ಶಾಪಿಂಗ್ ಮಲ್ತೊಂಬರ್ಕ ಅಂದು ಏನ ಪೂರ ದೆತ್ತೊಂಡೆ ಬಂದು ನಿಕ್ಲೆಗೆಲ್ಲ ನಿಮ್ಮ ಮದ್ರೆ ಹಿಂಗಿದ ಅಪ್ಪಗನೆ ಗೊತ್ತಾಪುನು ಏನ ಅಪ್ಪಗನೆ ನಿಕ್ಲೆ ಫನ್ ಪ್ಯಾನ್ ಐನಲ್ಲಿ ಅನ್ನದೆ ತೊಂದಿತ್ತು ಜೊತ್ತಾಗ ಓಲೋಲ್ ದೆತ್ತಂದ್ರೆ ಏನ ಪೂರ ಕಂದು ನಿಕ್ಲೆ ಫನ್ ಪ್ಯಾನ್ ಇತ್ತದೇ ತೊಂಡದಲ್ಲ ಮಜೆ ಇತ್ತು ಜಾತೆ ನಿಕ್ಲೆ ಪಲ್ಲೆ ಮಜೆ ಇಪ್ಪುನ ದಾಲೆಚ್ಚಿ ಎಲ್ಲಂಜಿದಾವೆ ಎಲ್ಲಂಜಿಲ್ಲ ಏನಂತ ಓಡು ಬಂದು ಹಾಕೊಂಡು ಅದಕ್ಕೋಸ್ಕರ ಮದ್ರೆಂಗಿ ದಾನಿ ನಿಕ್ಲೆ ಫನ್ ಪ್ಯಾನ್ ಇತ್ತ ಚಪ್ಪ ನಂಚಿತ್ ನಂಜಿ ದಾದ ಪಂಡ ಚಪ್ಪಲ್ ಇಂಕ ಇದು ಚಳಿ ಆತೆ ಮುಲ್ ಟೈಲ್ಸ್ಗೆ ಕಾರು ಅಂತ ಇಂಚ ಮುದ್ದೆ ಕಟ್ಟಿಲೆ ಕಾಪು ನಡಪ್ಪರ ಹಾಕಿ ಟೈಲ್ಸ್ ಪಂಡ ದುಂಬೆ ಆವೊಂದಿತ್ತು ಚಿತ್ತೆ ಚಳಿಗೆ ಬೊಕ್ಕಲ ಪ್ರಾಬ್ಲಮ್ ಕೊರೋನು ಅದಕ್ಕೋಸ್ಕರ ಒಂದೇನು ಚಪ್ಪಲ್ದೆ ತೊಂದೆ ಮಿದು ಇಲ್ಲ ಅರ್ಜೆಂಟ್ ಹೋದು ಅರ್ಜೆಂಟ್ ಪಾರ್ವತ್ಲೆಗ ಅಣ್ಣೆ ಇಂಕ ನೀರು ಜಿಂಜಾರ್ಲು ಉಂಡತ್ತೆ ಅದಕ್ಕೋಸ್ಕರ ನೀರು ಒಂತೆಲ್ಲ ಇಜ್ಜಿ ಕುಂತಾಡ್ತಾರೆ ಎಲ್ಲೆಗೂ ಅದಕ್ಕೋಸ್ಕರ ಬೇಗ ಬರ್ತದೆ ಬಜ್ಜಿಯನ್ನೆಲ್ಲ ಹುಷಾರಿಜ್ಜತೆ ಅಂತ ಬೇಗನೆ ಬರೋಡಾಂಡ್ ಅನ್ನೆಲ್ಲ ಪೋಪುನಾರಿಗೆ ಅಂಚ ನಾನೊಂದು ಅಡಿಗೆ ಆವಡು ಮೆದು ಉಂಡು ಚಪ್ಪಲ್ ಸೋಕೊಂಡು ಫ್ರೆಂಡ್ಸ್ ಬೊಕ್ಕ ತಿಕ್ಬೇನಿಗೆ
ಮಾಮ ಪಿತಾಡಿಯರತ್ತ ಬಾಯ್ ಪನ್ ಬಾಯ್ ಬಾಯ್ ಇತರ ನೆನಪಾಗುದು ನನ್ನ ಫೋನ್ ನೆನಪಾಗುದು ಬಾಯ್ ಬಾಯ್ ಇನ್ನೆಲ್ಲ ಪಿದಾಡಿಯರು ಅದ ಪಂಡ ಎಲ್ಲ ಕೆಲಸ ಪುರೋಣ ಒಂದು ಚಪ್ಪವಾರ ನೆಟ್ಟು ಬಂಗ ಹಾಕೊಂಡು ಮಿತ್ತು ಪಿದಾಡೊಂದಿಲ್ಲ ಹಾಡು ವನಸ್ಪುರ ಅದು ಒಂದು ಗಂಟೆ ನನ್ನ ಫೋನ್ ಹಾಕೊಂಡು ಲೇಟ್ ಬಾಯ್ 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 ಜಾಗ್ರತೆ ಪಿದಾಡಿಯರು ಬೇಜಾರಾಗ್ತದ ಮತ್ತೆ ಪೋಪನ ನೋಡಿ ನಮ್ಮ ಬೇಜಾರು ಮಾಡ್ಕೊಂಡ್ಕೊಂಡ್ರೆ ಅವಾಗ ಹಾಕ್ಲಿಲ್ಲ ಬೇಜಾರಾಗ್ತದೆ ಅದಕ್ಕೆ ಆಯ್ನಾಯ್ತು ಕಂಟ್ರೋಲ್ ಅಂತನ್ನು ಜಿಯನ್ನ ಪೂಜೆ ಅಲ್ಲದೆಪ್ಪ ಅನ್ನತ್ತೇರು ಮಾಮೂಲಿ ಅವನೇನ ಹಣತ್ತು ತಿನ್ನೊಂದಿಲ್ಲ ಅಂಚ ಜಿಯನ್ನ ಪಪ್ಪನ ಬರೋದು ಅಂಚ ದಾದ ಪಂಡ ಇದು ಬನ್ನೆ ಟೌನ್ ತುರುವೇರು ಅನ್ನೆ ಕಾರ್ ಬಣ್ಣ ಲೇಟ್ ಆಯ್ತು ಪದಾಡು 1 ಗಂಟೆ ಹಾಕೊಂಡು ಬೊಕ್ಕ ಪೋಪನನ್ನ ಲೇಟ್ ಕೊಡ್ತದೆ ಕೋಡತೆ ಅನ್ನಂಗ್ಲ ದೂರ ಉಂಡು ಅಂಚ ಹೋಯ್ ಎಂಕಲ ಶೀತ ಆಯ್ತು ನನ್ನ ಗುನ್ನ ಪುರ ಹಾಕೊಂಡು ಮಾರ್ಕೆಟ್ ಹೋದ ಬತ್ತಿ ಬೊಕ್ಕ ಜಿಯಾನ ಮಾಮಲ್ಲ ಕುಚ್ಚಿ ಕಟ್ ಮಲ್ಪ ಬತ್ತೇರಿ ದಯಬಣ್ಣ ಜಿಯಾನಿಗೆ ಶೀತ ಜ್ವರ ಪುರತೆ ಅಂಚ ಕೂಜಲ್ ಪುರ ಎಲ್ಲಿಯ ಮಲ್ಪದು ಬತ್ತೇನೆ ಆಯ್ ಬುಡ್ಪುಜೆ ಯಾನು ಒಂಜಿ ಪೋಂಡ ಆತ ನನ್ನ ಮೇಲೆ ತೊಂಪೋಯ್ತು ಮನ್ಪನಿಕ್ಕಿಲ್ಲ ಆಯ್ನ ಪಪ್ಪನೊಟ್ಟು ನಿನ್ನ ಪೋಂಡ ಅಲ್ತಿರ್ದು ಬೀಳ್ತೊಂದು ಪಾರು ಬರ್ಪುನು ಅದಕ್ಕೋಸ್ಕರ ಅನ್ನೇನೆ ಕಟ್ ಮಲ್ಪ ಅಂದು ತಾತ್ತೇರು ಬೊಕ್ಕ ವೀಡಿಯೋಲ ಆತೆ ಪಾತೇರು ಹಿಂಗೆ ಪನ್ನೊಂದು ಫೋನ್ ಬರ್ತಲ್ಲ ಪನ್ ಕಟ್ ಮಲ್ತೆ ಬೊಕ್ಕ ಹಿಂಗೆ ಬೇಜಾರ ಒಂದು ಇತ್ತಂಡು ಪಾತೇರ್ದು ಆನವ ನನ್ನೆಲ್ಲ ಪೋಯಿರಂತ ಬಂದು ಒಂದು ಜೊತೆ ಇತ್ತಿರತ್ತೆ ಹಿಂಗೆ ನೋಡ್ಕೊಂಡು ಬೇಜಾರ ಒಂದು ಇತ್ತಂಡು ರೇಗಲ್ ಅಂಚೇನೆ ಮುಲ್ತು ಬತ್ತಿದ್ದು ಫೋನಾಗರ ಬೇಜಾರು ಹಾಪುಂಡೆ ಬಂಡ ಅಜ್ಜಿ ಅನ್ನಟ್ಟು ಗುಡ್ಡೊಂದು ಕತ್ತೊಂದು ಇದ್ದೇರತ್ತೆ ಖುಷಿ ಹಾಪುಂಡು ಆಂಡ ಪೋಪುನ ಪೋಡತ್ತೆ ಅಕ್ಲೆಗಲ ಅಕ್ಲನ ಕೆಲಸ ಅವು ನಿಪ್ಪುನ ಇರ್ತಾ ಹತ್ರ ಅಂಚ ನಾ ಏರೆಗ್ಲಾತೆ ಅಪ್ಪೆಲ್ಲದೇರ್ಲ ಬರ್ಪುನ್ ಬಂಡ ಖುಷಿಯೇ ಬೇರ್ದ ಅಂಡ ಫೋನಾಗ ಅದೇ ಬೇಜಾರ್ಲಾಪುಂಡು ಏತು ಖುಷಿ ಟಿಪ್ಪತ್ತೆ ಬೇಜಾರ್ಲಾಪುಂಡು ಫೋನ್ದಿಲ್ಲೇರತ್ತ ಬಂದು ಆಂಡ ತಿಂಗೊಲ್ಗುರ 2 ತಿಂಗೊಲ್ಗುರ ತಿಕ್ಕೊಂದಿಪ್ಪ ಆಂಡಲ ನಮ್ಮನ್ನೆಲ್ಲ ಅವತ್ತು ನಮಗೊಂದು ಟೈಮ್ ಕೊಡ್ತಾರೆ ಅಪ್ಪ ಖುಷಿ ಹಾಕೊಂಡು ಅಂಚ ಜಿಯಾನಿನ ಈ ಸರ್ತಿ ಫುಲ್ ಕುಚ್ಚಿ ಏನು ಅಂತಾರೆ ಕೂಜಾಲು ಕುದ್ಯ ಮಾಡ್ತೀವಿ ಮೋನೆ ಪುರ ಎಲ್ಲಿ ಅದು ಕೂತುಂಡು ಅಂಚ ಒಂದು ಕಡೆ ಜ್ವರ ಶೀತ ಪುರತ್ತೆ ಅಂಚ ಫ್ರೆಂಡ್ಸ್ ಇನ್ನಿತ್ತ ಇಲ್ಲಿಯ ವೀಡಿಯೋನು ಇಡೆಗೆ ಹೆಣ್ಣು ಮಲ್ಪೆ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವೆ ಯಾಕಂದ್ರೆ ಎನ್ನೆಲ್ಲ ಸ್ಮರ ಪುರ ಹೋಗ್ತನತ್ತೆ ಇದಕ್ಕೋಸ್ಕರ ನೆಕ್ಸ್ಟ್ ವೀಡಿಯೋ ತಿಕ್ಕ ಒಂದು ವೇಳೆ ವಿಡಿಯೋ ಇಷ್ಟ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಮಾತಾಡಿಲ್ಲ ಬಾಯ್ ಬಾಯ್